ಮಸ್ತ್ ವರ್ಷ ಆಯ್ಬೇಕು ಇನಿಯಾನು ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಪೋಯಿನಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನಿ ಬೊಲ್ಪು ಮೂಜು ಮುಕ್ಕಾಲ್ಗೆ ಲಗದು ಚಪಾತಿ ತಿನ್ನೊಂದುಲ್ಲೆ. ಬೇಗ ಬೇಗ ತಿಂಡಿ ಪೂರ ತಿಂದದ 4:30ಕ್ಕೆ ನಮ್ಮ ಇಲ್ಲರ್ದು ಪಿದಡ್ನಿ. ಎಂಕ್ಲೆಲ್ಲರದು ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಸ್ವಲ್ಪ ಕಿಲೋಮೀಟರ್ಸ್ ಉಂಡು. ಮೆಗ್ದಿನಕ್ಲ ಫ್ಯಾಮಿಲಿ ಪೋಪುನಕ್ಲು ಇತ್ತೇರು ಅಂಚ ಎಂಕ್ಲೊಂಜಿ ಪೋಪುನಂಚಿನ ಚಾನ್ಸ್ ತಿಕ್ಕಂಡು ಎಂಕ್ಲು ಮಾತು ಓಮಿನಿಡು ಪೋತಿನಿ ಪಂಡ ಅಕ್ಲ ಪೂಜೆ ಪೂರ ಇತ್ತಂಡು. ಲೇಟ್ ಪೋಂಡ ರಶ್ ಆಪುಂಡತಿ ಐಕ್ ಬೇಗ ಪಿದಡ್ನಿ. ಎಂಕ್ಲು ಎತ್ತನಾಗ 7 ಗಂಟೆ ಆತಂಡು. ಯಾನ್ ಸುಬ್ರಹ್ಮಣ್ಯ ಟೆಂಪಲ್ ಪೋಂದೆ ಆಜು ವರ್ಷ ಆದಿತ್ತಂಡು ಪಂಡ ಪೋಪುನಕ್ಲ ಏರ್ಲ ತಿಕ್ಕೀಜೇರು. ಪೋಪುನಂಚಿನ ಚಾನ್ಸ್ ಕೆಲವರ ತಿಕ್ಕಂಡಲ್ಲ ನಮಕ್ ಪಾಯರೆ ಆಪುಜಿ. ಯಾನ್ ಇಂಚ ದೂರ ದೂರ ಪೋಪುನ್ ಪೂರ ಕಮ್ಮಿ ಒರ್ತಿಯ ಪಾಯರೆ ಆಪುಜತಿ. ಫ್ರೆಂಡ್ಸ್ ಬಂದು ಏರ್ಲ ಇಜ್ಜೇರು ಅಂಚಲ್ಲ ದೂರ ಅಂಡಲ್ಲ ಪಾಯರೆ ಇತ್ತಂಡ ಮಕ್ಕಳು ಮೆಗ್ದಿನಕ್ಲು ನೊಟ್ಟಿಗೆ ಪೋಪೆ. ಫೈನಲಿ ಎಂಕ್ಲು ದೇವಸ್ಥಾನ ಬತ್ತ ಬೊಕ ಮೂಲ ಎಂಕ್ಲೆ ಬೋಡಾಯಿನ ಸೇವೆಯನ್ನು ರಶೀದಿಲ್ಲ ಬರೆಪಾಯ. ಎಂಕ್ಲು ಮೂಲ ಉಲಾಯ್ಪೋದು ದೇವರ ದರ್ಶನ ಪೂರ ಮಂತದ ಪ್ರಸಾದ ಪೂರದೆ ತೊಂಡ. ಮೆಗ್ದಿನಪ್ಪ ಮೂಲ ಇತ್ತೇರು ಅಕ್ಲ ಆಶ್ಲೇಷ ಪೂಜೆ ಇತ್ತಂಡ ಅವು ಆನಾಗ ಮಧ್ಯಾಹ್ನ ಆತಂಡು. ಐಕ್ ಮೂಲ ಚಾ ತಿಂಡಿ ಉಂಡತಿ ಲೈನ್ ಉಂತುದಿತ್ತ ಮಸ್ತ್ ಉದ್ದೆತ್ತಂಡು ಲೈನ್. ಎಂಕ್ಲೊಂಜಿ ಅರ್ಧ ಗಂಟೆ ಉಂತ್ಯ ಆಂಡಲ ಕಾತದಾಯಿ ಬುಕ್ಕ ಅಲ್ಪದೊಂಜಿ ಪ್ರಸಾದ ತಿನೇರೆ ತಿಕ್ಕೊಂಡತೆ ಅವೇ ಒಂಜಿ ಖುಷಿ. ಸಜ್ಜಿಗೆ ಬುಕ್ಕ ಕಷಾಯ ಇತ್ತಂಡು ಮಸ್ತ್ ಎಡ್ಡೆತ್ತಂಡು. ಕಾಂಡೆ ಬೇಗ ಬನ್ನಾಗ ಆತ ಜನ ಉಪ್ಪುಜಿ ಬೊಕ್ಕ ರಶ್ ಆಪುಂಡು. ಮೂಲು ಎಂಕ್ಲಿ ಫೋಟೋಸ್ ಪೂರ ದೆತ್ತೊಂದುಲ್ಲ. ಮೂಲು ಬತ್ತಿನಕ್ಲು ಎನ್ನ ಮೆಗ್ದಿಡ ಮೊಬೈಲ್ ಕೊರ್ದು ಫೋಟೋಸ್ ಮಾತ ದೆಪ್ಪ ಒಂದಿತ್ತೇರು. ಅಂಚ ಅಕ್ಲಲ್ಲ ಒಂಜಿ ಫೋಟೋ ಕ್ಲಿಕ್ ಮಲ್ತದೆ ಎಂಕಲ್ ಸೀದಾ ಮಾರ್ಗದಡೆ ಬತ್ತ. ಬೊಕ ಮೂಲು ಮಲ್ಲಿಗೆ ಮಾರೊಂದಿತ್ತೇರು. ಈ ಮಲ್ಲಿಗೆ ತೂದು ಎಂಕ್ಲೆ ದೆತೊನೊಡು ಪಂದ್ ಮನಸ್ಸ ಒಂದಿತ್ತಂಡ ಆ ಪರಿಮಳಗ್. ಬೊಕ ಒಂಜಿ ರಡ್ಡೆ ಮೊರಂಗೆ ದೆತೊಂದು ಎಂಕಲ್ ಶೇರ್ ಮಲ್ತದ ತರೆಕ್ ದೀವೊಂಡ. ಅಲ್ಪಡ್ ಸೀದಾ ಆದಿಗೆ ಪೋದು ಅಲ್ಪಲ ಸೇವೆ ಪೂರ ಬರೆಪದು ದೇವರ ದರ್ಶನ ಮಲ್ತದ ಪ್ರಸಾದ ದೆತೊಂದು ಬತ್ತ. ಈತ ಪೂರ ಆದನಾಗ 10 ಗಂಟೆ ಆದಿತ್ತಂಡು. ಬೊಕ ಒಂತೆ ಸಂತೆ ತಿರ್ಗ್ಯ ಎಂಕ್ಲಿಗೆ ಈ ಸಂತೆಡ್ ಮಾತ ದೆತೊನ್ನ ಮಾತ ಆತ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ಲೆ ತಿನಿಯರ್ ಇತ್ತಂಡು. ಇನ್ನು ಮತ್ತೆ ಏಪಲ ತಿಕ್ಕುಜಿ ಐಕ್ ಐಸ್ ಕ್ರೀಮ್ ಲ ಕಾರ್ನರ್ ಅದೊಂದು ತಿಂಡ ಒಂತೆ ತಿರ್ಗದಾನ 11 ಗಂಟೆ ಆಂಡ್ ಪಿರ ಬಡಾಯರ ಸ್ಟಾರ್ಟ್ ಆಂಡ್ ಐಕ್ ಮೂಲು ಅಕಲ್ ಪಲಾವ್ ದೆತೊಂಡೇರಿ ಆ ಮಸಾಲ ದೋಸೆ ದೆತೊಂದು ತಿಂಡ. ಮೂಲು ಅಶ್ಲೇಷ ಪೂಜೆಗೆ ಉಲಾಯ್ ಪೋತುನಕ್ಲು ಪಿದೈ ಬನ್ನಾಗ ಪದ್ರಾಡರೆ ಆದಿತ್ತಂಡು. ಅಲ್ಪಡ್ ಸೀದಾ ಪ್ಲಾನ್ ಮಲ್ತದ ಸೌತ್ ಅಟ್ಕಾಗ ಪೋಯಿನಿ. ಯಾನ್ ಸೌತ್ ಅಟ್ಕಾಗ ಅಪ್ಪ ಅಮ್ಮನೊಟ್ಟಿಗೆ ಎಲ್ಲಿ ಎಪ್ಪುನಾಗ ಬೈದಿನಿ ಎಂಕಿತ್ತೆ ನೆನೆಪುಲೆ ಇಜ್ಜಿ ಮಲ್ಲಾಯಿ ಬೊಕ ಎಂಕ್ ಪಾಯರನೆ ಆತಿಜಿ ಇನಿಯೇ ಬತ್ತಿನಿಡೆ. ಅಂತೂ ಇನಿ ಸುಬ್ರಹ್ಮಣ್ಯ ಬೊಕ ಸೌತ್ ಅಟ್ಕಾಗ ಪೋಪುಲೆ ಕಾಂಡ್ ಅವೊಂಜಿ ಮಸ್ತ್ ಖುಷಿ. ಎಂಕ್ಲಿಡೆ ಎತ್ತನಾಗ ಮಧ್ಯಾಹ್ನ ಆದಿತ್ತಂಡು ಅಂಚ ಸೇವಾ ಕೌಂಟರ್ ಪೂರ ಬಂದಿತ್ತಂಡು. ಎಂಕ್ಲು ದೇವರ ದರ್ಶನ ಮಲ್ತದ ವನಸ್ ಪೂರ ಮುಲ್ಪನೆ ಮಲ್ತ. ಇತ್ತೆ ನಮ್ಮ ದೇವಸ್ಥಾನ ಪೂರ ಪೋನಾಗ ಅಲ್ಪದ ವನಸ್ ತಿಕ್ಕೊಂಡತಿ. ಅವು ವನಸು ಉನ್ನಾಗನೆ ಒಂಜಿ ದಾದನ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು. ಎಂಕ್ಲು ಇಲ್ಲಡೆ ಎತ್ತನ 4 ಗಂಟೆ ಆದಿತ್ತಂಡು. ಬತ್ತದ ಕಜಿಪ ಹೊಡಿತ್ತಂಡು. ಗುಜ್ಜೆ ಪಚ್ಚಿರ್ದ ಎತ್ತದ ಇದಿತ್ತೆ ರೈನ್ ಕಟ್ ಮಂತದ ಕಜಿಪ್ ಮಂತೆ ಅಂಚನೆ ಕಜಿಪದ ಟೇಸ್ಟ್ ಪೂರ ತೂದಿ ಇನಿತೆ ಈ ಮಿನಿ ವ್ಲಾಗ್ ನಿಡೆ ಎಂಡ್ ಮಂತೊಂದುಲ್ಲೆ. ಇಷ್ಟ ಅಂಡ ಫಾಲೋ ಮನ್ಪೆರೆ ಮರಪೊಡ್ಚಿ. ಥ್ಯಾಂಕ್ ಯು, ಬಾಯ್.